ಎನ್ನ ಲವ್ವರ್ ಗೊಂಜಿ ಕಾ ಅತ್ ಇಂದು ಟಿಪ್ಪರ್ಲ ಜೆಸಿಪಿಲ ಕೊರ್ಲೆ ನಾನ ಐಟೆ ಒಕ್ಕೊಂದಿಪ್ಪಾಂಡ ಬಾವಾಗ ಬೋತಲ್. Hi guys, welcome back to my YouTube channel. ಇನಿ ಯಾನ್ ಷಷ್ಟಿಗ್ ಪೋಂದುಲ್ಲ ಟೆಂಪಲ್ಗ್. ಎಂಕ್ಲ ರಾಯ್ ಟೆಂಪಲ್ ಷಷ್ಟಿಗ್ ಗಮ್ಮತ್ ಇಪ್ಪುಂಡು, ಅಂಚ ಆಡೆ ಪೋಂದುಲ್ಲ. ಪೋಯ್ ಬಲ್ಲೆ ನಿಕ್ಲೆನ ಪೋಪೆ. ದಾದ ಸಂತೆಡ್? ಕಾಲೇಜ್ ತಿರ್ದಿದ್ ಬರ್ತೀನಿ. ಆ? ಇದು ಪೋ ತಿರ್ದಿದ್ ಬರ್ತೀನಿ ಸಂತೆ. ಲೈನ್ ತುಲೆ, ಲೈನ್ ತುಲೆ. ಎಂಕ್ಲೆ ಓಲೆ ಎಂಕ್ಲೆ ವನಸ್ತಿಕ್ಕು ಬಡ. ಲೈನ್ ಮಸ್ತ್ ಇದ್ದುಂಡು. ಅಂಜಿ ತಕ್ಕನಿದ್ರೆ ಡುಲ್ಲೇರು. ನಿದ್ರೆ ಬರೋನುಂಡಿಯಾ ಬಡಲ ಒಂದುಂಟು. ಗಾಯ್ಸ್, ರಂಜಿತಕ್ಕ ನಿದ್ರೆ ಬರಂದುಂಟಿಗೆ ಗಾಯ್ಸ್. ಇಂದದಿ ಉಂಡತ ಪೋ ಹೋಯಿಲ್ಲ ಸಂತೆಗೆ ಬೇರೆ ದಾದದಿತ್ತವನು. ಏರೆಗ್ ಫ್ಯೂಚರ್ಗ ಫ್ಯೂಚರ್. ಹಾಕಿರ್ಲೆ. ಇಂಕ್ ಸಂತೆಡ್ ದಾಲದೆ ತಂದ್ರೆ ಜೆ ಸಿ ಪಿಲ ಟಿಪ್ಪಾರ್ಲ ರಡ್ಡ್ ಏ. ಅಲ್ನೇ ಒನ್ನ ಸೆಂಚೆತ್ತನ. ವನಸ್ ಸೋಕಿತ್ತಂಡ. ಲಾಡ್ ಶೋಕಿತ್ತನ. ಕಾರ್ ದೇತ ನೋಡ್ರಿ ರಡ್ಡ್. ಎಂಕ್ ಜೆ ಸಿ ಬಿ ದೆತ್ತೊಂಡ್ರುಂಡು. ರಡ್ಡ್ ಟಿಪ್ಪರ್, ರಡ್ಡ್ ಜೆ ಸಿ ಬಿ. ಐವತ್ತೇನು ಐವಕ್ ಅವು ಪಿ ಪಿ ಊತನಾ? ವಾದ್ಯ ಬೊಕ್ಕ ಒಂಚ ಬೊಟ್ಟು. ಬೊಟ್ಟುನ ನಿಕ್ಕ ಅವೆಲ್ಲ. ಇರು ಇಂದು ಅವು ದೆತ್ತೊಂಡೆ, ಯಾನೊಂದು ಬೊಟ್ಟುನ ದೆತ್ತೊಂಡು. ಬೊಟ್ಟೊಂದು ಬೇರೆನಾ? ರಡ್ಡ್ ಜನ ಪೋಯಿ ಒಡ್ಡನಲ್ಲ. ಯಾನ್ ಸಂತೆ ಪಾಡೋಡು ನೆನ್ನೆ ಬೊಕ ಮೂಲ್ ಫುಲ್ ಫುಲ್ ಮಸ್ತ್ ಸಂತೆ ಇಪ್ಪುನಿ ನೆನ್ನೆ. ಅಂಡ ಒಂತೆ ಇಪ್ಪುನಿ ಪಾಡ್ದೊಲಿ ಎಂಕಲದ ದಾದ ದೀತು. ಚರ್ಮುರಿಯಾ ಚರ್ಮುರಿ. ಇಂದು ಪೆಪ್ಸಿ ಪೆಪ್ಸಿ. ಚಿಂಟು, ಜೆ ಸಿ ಪಿ ಬರ್ಚಾವ ಒಂಜುಂಡತೆ ಯಾವು ಇಂದು ಅವು ವಿಮಾನ ಎಂಗ್ಲ ಪಾರಪ್ಪ. ಏ ಮೂಲ ಇರೆಗ್ ಬೇತೆ ದಿಕ್ಕ ಜಾಗ. ಯಾನ್ ಸಂತೆಡ್ ಮಾತದೆ ತೊಂಚಿ, ಯಾನ್ ಕಾಸ್ಟ್ಲಿ ಇದೆ ಅಂಗಡಿ ಇರ್ತಿತ್ತು. ಐಫೋನ್ ಉಂಡು, ಜಸ್ಟ್ 100. ರಿಕ್ಷಾ ಬರ್ಚಿಂಬೆ ವಿಮಾನ. ನೇ ಜನ ನಿಕ್ ಜೀಪಾವ ಕೊರ್ಚಿ ಬಾಯ್ ಚಿಂಗಮ್ ಬಾಯ್ ಚಿಂಗಮ್. ರಕ್ಷಕ ಯಾನ್ ಇಂಜಿನ ದೇತ ನೋಡು. ಇಂಚ ಇಂಚ ಕಾರ್ ಬರ್ಚಿ. ಎನ್ನ ಲವ್ವರ್ ಗೊಂಜಿ ಕಾ ಅತ್ ಇಂದು ಟಿಪ್ಪರ್ಲ ಜೆ ಸಿ ಪಿಲ ಕೊರ್ಲೆ. ನಾನ ಐಟೆ ಒಕ್ಕೊಂದಿಪ್ಪಾಂಡ. ಬಾವಾಗ ಬೋತಲ್. ಅಖಿಲ್ದಾದ ದೊನ್ನೆ ಅವಳು ಏತ್ ಚಿಂಟಾವ ಮೊಬೈಲ್ ಬೇಡ. ಯಾ ಹಿಂದೆ ತಂದು ಸುರುಕು ಐವಕ್ಕ ಮೊಬೈಲ್ ಕೊರ್ಪೆ. 2 ರೂಪಾಯಿ. ಎಂಕ್ ಬಾಲ ಅಂಡ ಐನ್ ಪುರ ದೆತ್ತ್ ಕೊರ್ಪುಜಾನ್. ಕಮ್ಮಿ ಕಮ್ಮಿ ಜಿಗೆನಾ ಓನಕ್ಕೆ? ಗೊಂಬೆ ಮಾತ್ರ. ಮಣ್ಣೊಕ್ಕೆರೆ ಬರೋಂಡ ಐಕ್ ಜೇಸ್ ಅದೇ ಮಾತೇರ್ನಲ್ಲ ಮಣ್ಣೊಕ್ಕೆರಿಜ್ಜ. ಐಟ್ ಕೋರಿ ಸಾಂಕು ನೆಡ್ಡೆ ಒಂಜಿ ಕಂಗನದ ಲೊಕ್ಕೆರೆ ತರೆ ಒಂಜಿ ಎಪ್ಪು ನೀತಿ ಕ್ಲಿಪ್ ಓಡೆ ಕೂತುನಿ. ಅವು ಒರ್ಚಿಯಾ ಐಸ್ ಕ್ರೀಮ್ ದಿನ ಬಂಜಿ ಗಂಡಲ ಇಜ್ಜನ್ನೆ. ಅಪ್ಪೆದಿಲ್ಲದ ಆಂಟಿಗೆ ಬೋರ್ಡ್ಗೆ ಸ್ವಂಚರಿ ಬೋರ್ಡ್ಗೆ. ಈ ಅಪ್ಪೆದೆಲ್ಲ ದಕ್ಲೆನೆ ಉದ್ದಾರ ಅಲ್ಪನಲ್ಲ ಅಂದು ಸನ್ ಎಂಕ್ಲ ರಾಯ್ದ ಸಂದೀಪ್ ಅನ್ನೆ ಬರಂದಿಲ್ಲ ವಾರ ಸ್ಟೈಲ್ ಬರಂದಿಲ್ಲ. ಹಾಯ್, ಹಲೋ, ನಮಸ್ಕಾರ ಅತ್ತೆ. ಓಂಡ್ ಬ್ಲಾಗ್ ಶೂಟ್ ಮಾಡ್ತಾರಾ? ಈರು ಮಲ್ಕೊಂಬಿಲ್ಲ ಯಾಂದ ಕ್ಲಿಪ್ ಬರ್ತದೆ. ಅವು ಕಾಸ್ಟ್ಲಿ, ಒಂಜಕ್ಕೆ 20 ರೂಪಾಯಿ ಕಾಸ್ಟ್ಲಿ ಅನ್. ಮೆಲ್ಲ ಕಂಡು ಗೊತ್ತಾಗ್ತದೆ. ಐಡಿಯಾ ಮಾರ ನಿನ್ನ. ಅರೆ ಕೇಂಡು. ಮೆಲ್ಲ ಕಂಡು. ಬೊಕ್ಕ ಐರ್ ಕುಲ್ಲಡ. ಅಂಜ ಬಿಡೋದು ಅಂಬಲ್ ಐಸ್ ಕ್ರೀಮ್ ಬೋಡು ಉಂಡ. ಇದು ಐಸ್ ಕ್ರೀಮ್ ಇತ್ತು. ರಂಜಿತ್ ಅಲ್ಲ. ದೀಲೆಗೆ ಇತ್ತಕ್ಕೆ ಏನುಜಿ ದುಂಬು ಎಡ್ಡೆಗೆ ಏನಂತ. Hello hello. ಛೇ, ಪಾತ್ರೆ ಅರಿಪೆ ಬರೋದಿತ್ತು, ಅರಿಪೆ ಅರಿಪೆರೆ ಜ್ಯೂಸ್ ಪೂರ ನೇ ಈ ಅರಿಪೆ ಬರೋದಿತ್ತಲ್ಲ ಅಮ್ಮಗ್. ಅರಿಪೆಂಜಕ್ಕಿದೆ. ಅಮ್ಮಗ್ ಚಾ ಅರಿಪೆರೆ. ಬೋರ್ಡ್ ಅಂದ್ರ. ಬೊಚ್ಚಿ ಏ ಅಮ್ಮಡ ಅಮ್ಮ ಆನ್ಲೈನ್ ಬೈತಿ ಇರ್ತೀವಿ. ಅಮ್ಮ ಅರಿಪೆದ ತನ್ನಡ ಅಂತ ಕೇಳಿ. ಅಮ್ಮ ಇನ್ಸ್ಟಾಗ್ರಾಮ್ ಇದ್ದೆ. ಇನ್ಸ್ಟಾಗ್ರಾಮ್ ದಾಯೆ? ಅಮ್ಮ ಅಮ್ಮನ ಇನ್ಸ್ಟಾಗ್ರಾಮ್ ಉಂಡು ಬೀಡ್ದ ಕೊಂಚ ತಿರೋದಲ್ಲ. ಚಪ್ಪಲ್ ಬೊಡ್ಚಿ ಪಾಡೊಂದು ಇದೆ ಅನ್ನಾಗ. ಹೊಸ ಹೊಸ ಚಪ್ಪಲ್ ಉಂಡಲ್ಲ. ಇಂದು ಬರತಿ. ಹತ್ತದೆ ಹೊಸತ್ತದೆ ಬೋಡ. ಚಪ್ಪಲ್ ಬೋಡ ನಿಕ್ಕೆ ಪೆಟ್ಟು ಉಂಟು. ಅವಲ ಶೋಕಿ ಏರೆಗ್ಲ ದಾಗಂದ. ರಂಜಿತ ಮಕ್ಕಳ ಊರ್ದ ಷಷ್ಠಿ. ದಾಲದೆ ತಂದಿಜಾಲ್. ಈ ಶಾಪಿಂಗ್ ಬೈದಲ್ಲ, ಅಲ್ಲಿ ಶಾಪಿಂಗ್ ಮಾಡೋದಲ್ಲ, ಬಿಗ್ ಬಜಾರ್ ಬೈದ್ ನಿನ್ನು ಇಂಚೊರ ಗೋಪಾಲ್ ಇಂಚೊರ ಗೋಪಾಲ್ ಅಲ್ಲ ಗಿನ್ನೆ ಭವ್ಯಾಗ. ಬಾಲ್ದಿ. ಗೊತ್ತಿದ್ದಿ. ಐಸ್ ಕ್ರೀಮ್ ದೆತ್ಕೊರಂದು ಒಯ್ತಲೆ ಕೊಡಿಯೆ. ಹೋಯ್ತಲೆ. ಕಾರ್ ದೆತ್ತಾರ ವೀರ. ಕಾರ್ ದೆತ್ತಿನತ್ತು ಕೈ ದೆತ್ತೀನಿ ಇಂದದೆ ಮುರಣಿ ಎಂದುದೆ ನಿನ್ನ ಬರ್ತಲೆ ಕೊಡು ಇಂಗ್ಲೆ ಗಮ್ಮತ್ ಇತ್ತು ಕೋರಿ ಮತ್ತೆ ಎತ್ತಿನದ ಐತಲೆ ಕೊಡು ಕರಾಯರ ice cream. Thank you, thank you. ಓ ಈ ನಿಜ ಅದು ಕೊರಡು ಅಂದು. ಕೊರಿಯ ಮತ್ತೆ ಹೋದಲ್ಲ. ಬರ್ಪ ಸಂತೆ ತಂದ್ರಂದು. ಕೂಡ ಪ್ರದೀಪ್ ಸ್ಪಾನ್ಸರ್ ಇನಿ ಅಂತ ಮಲರ್ತಿ. ರೇ ಕೆಲವು ಕಾಸು ಕರಂದೆ ಓಪುನಿ ಅಗಲ್ ಕೆಲವು. ಮಗು ತಿಂದದ್ದು ಜಾಲಿ ಆತನ ಮೂಲು. ಯಾರು ಕಾಸು ಕೊಡ್ಬೇಕು ಇರಗ ಹೋಗ್ಬೋಡು ಅಮ್ಮ ಎರಿಗೋ ಐಸ್ ಕ್ರೀಮು. ನೇ ಎಂಕ್ಲೆ ಕೊರ ದೆತ್ಕೊರ್ಲೆ ಪೋಪ ಎಂಕ್ಲಿ ಇಲ್ಲಾಡೆ. ಮುಕ್ಲೆ ಒಂಜಿ ಕಮ್ಮಿ ಕೊರ್ಲೆ ಹೋಗೌದು. ಓವಿಯಾ ಜನನ ಲಿಫ್ಟಿಗೆ ಹೋಪುಂಡು. ಫ್ರೀಯಾ? ನೇ ಕೆಲವು ಕಾಸು ಕರಂದೆ ಪೋಪುನಿ. ಅವ್ರು ಬಡಲಿ ಗೋಂದಿಲ್ಲ ಗತ್ಕೊರ್ಲಿ ಐತೆ. ಏ ಅರ್ನ ಸಾರ್ವಜನಿಕ ಸಾರ್ವಜನಿಕ. ಭತ್ತ ಭತ್ತ. ಪ್ರದೀಪಣ್ಣ, ಹಾಯ್. ಐಸ್ ಕ್ರೀಮ್ ಬೇಜಾರ್ ಮಲ್ಪುಂದ ಎಲ್ಲ ಆರ್ದಿತ್ತು ಕೊರ್ಪಿದ್ದಾನಿ. ಇದನ್ನ ಶೇರ್ ಮಾಡಿ, ಲೈಕ್ ಮಾಡಿ, ಸಬ್ಸ್ಕ್ರೈಬ್, ಸಬ್ಸ್ಕ್ರೈಬ್, ಸಬ್ಸ್ಕ್ರೈಬ್. ಕೆಂಪು ಬಟನ್ ಅನ್ನು ಒತ್ತಿ, ಕೆಳಗಿನ ಗಂಟೆಯನ್ನ ಬಾರಿಸಿ.